Enna attige tuluveru. Chalitu nadukundu. Hani mutta chali kadayara. ನಮ್ಮ ಚಿಕ್ಕಮ್ಮನಲ್ತು ಬಿದಡ್ದು ಫರ್ನಿಚರ್ದ ಶಾಪಿಗೆ ಬರ್ತಾ ಚಿಕ್ಕಪ್ಪ ಆಲ್ರೆಡಿ ಬಂದಿತ್ತೇರು ಸಾರಿ ಚಿಕ್ಕಮ್ಮ ಕಾಲ್ ಮಲ್ದಿತ್ತೆ ನಾರು ಬಂದಿತ್ತೇರು ಅವಳು ಗುರ್ತದ ಒಂಜುಂಡು ಫರ್ನಿಚರ್ ಶಾಪ್ ಅವಕ್ಕೆ ಪೋಲೆಂದು ಅಕ್ಲ ಇಲ್ಲದ ಚೂರು ದುಂಬ ಮಂಜು ಫರ್ನಿಚರ್ಸ್ ಇಂದು ಸೊ ಅಡೆಗೆ ಬರ್ತಾನಮ್ಮ ಎಂಕು ತೂದು ಮಸ್ತ್ ಖುಷಿ ಅಂಡ ಅವ ಎಡ್ಡೆ ಕಲೆಕ್ಷನ್ ಇತ್ತುಂಡು ನಮ್ಮ ಮಂಚ ಅವಡು ಅಂಚನೆ ಡೈನಿಂಗ್ ಟೇಬಲ್ಸ್ ಪೂರ ಇತ್ತುಂಡು ಅಂಚನೆ ಬುಕ್ ದಿಪ್ಪುನ ಸ್ಟ್ಯಾಂಡ್ ಅಂಚನೆ ಒಂದು ದಾದ ಪನ್ಪೆರ ಪೈಕ್ ಡ್ರೆಸ್ಸಿಂಗ್ ಟೇಬಲ್ ಮಸ್ತ್ ಲಾಯ್ಕ್ ಇತ್ತುಂಡು ಡಿಸೈನ್ ಆತೆ ಮಸ್ತ್ ಲಾಯ್ಕ್ ಇತ್ತುಂಡು ರೇಟ್ಲ ಅಂಚನೆ ಯಾನ್ ಮುಲ್ಪ ತೂಯಿನ ಹಿಡ್ದು ಅವಳು ಒಂಚೂರು ಕಡಿಮೆ ಇತ್ತುಂಡು ಅವೇ ನಮಕ್ ಎಂಚ ಬೋಡು ಅಂಚ ಇತ್ತುಂಡು ಬೊಕ್ಕ ನಮ್ಮ ಪಂಡಲಾಕ್ಲು ಮಲ್ತು ಕೊರ್ಪೇರಿಗೆ ಕಡಿಮೆಗ್ಲ ಇತ್ತು ನಂಗೆ ಐಂತದ ಆಶ್ಚರ್ಯ ಅಂಡ್ ಬೊಕ್ಕ ಎಂಕ್ಲೆಗ್ ಚೂರು ಮಲ್ಲಡೆ ಬೋರ್ಡ್ ಇತ್ತುಂಡು ಅಂಚ ಊದೆತ್ತ ನಂದು ತೂಂದಿತ್ತ ಬೊಕ್ಕ ಯಾನ್ ಕೇಂಡೆ ನಿಕ್ಲು ಕುಡ್ಲಗ್ ಪೂರ ಕೊರ್ಪರ ಅಂದ್ ಸರ್ವಿಸ್ ಉಂಡದ ಆ ಕುಡ್ಲ ಮುಲ್ತು ಕೊನೊಪ್ಪೇರಂದು ಪಂಡೇರು ಬೊಕ್ಕ ಸೋಫಾ ಸೆಟ್ ಉಂಡತೆ ಸಾಗುವಾನಿ ಮರತ ಪೂರ ಇತ್ತುಂಡು ಎತ್ತು ಲಾಯ್ಕಿತ್ತು ದಪ್ಪ ಐಕು 40,000 ಮುಟ ಉಂಡಿಗೆ ತುಯ್ಯಾನು ಬಟ್ ಮಸ್ತ್ ಲಾಯ್ಕಿತ್ತಂಡು ಅವು ಬೊಕ್ಕ ನಮ್ಮ ಲಾಸ್ಟ್ಗೆ ಒಂದು ವೈಟ್ ಕಲರ್ದ ಉಂಡತೆ ಕಾಟ್ ಅವು ಬೊಕ್ಕ ಐತ ಬೆಡ್ ಎಲ್ಲ ತಿಕ್ಕೊಂಡು ಬೊಕ್ಕೊಂಜಿ ಡೈನಿಂಗ್ ಟೇಬಲ್ ಅತ್ ಡ್ರೆಸ್ಸಿಂಗ್ ಟೇಬಲ್ ಅದೆತ್ತೊಂಡ ತೂದು ಅವರಡ್ಡು ಸೆಲೆಕ್ಟ್ ಮಲ್ತ ಲಾಯ್ಕಿತ್ತಂಡು ಬೊಕ್ಕ ಎಲ್ಲೆ ಕಾಂಡೆ ಹಾಕ್ಲೆ ಸರ್ವಿಸ್ ಎಂಕ್ಲೆ 8 ಗಂಟೆಗೆ ಬೋಡು ಪನ್ಲೆ ನಮ್ಮ ಅಡೆ ಕನತ್ತು ಕೊರ್ಪ ಅಂದ್ ಪಂಡೇರು ಅಂಚದು ಪೂರ ಬುಕ್ ಮಲ್ತದು ಬೊಕ್ಕ ಆಲ್ತು ಪಿದಾಡಿಯ ಎಂಕುಂದೆ ಈ ಸೋಫಾ ಸೆಟ್ ಉಂಡತೆ ಮಸ್ತ್ ಇಷ್ಟ ಅಂಡ್ ಸಿಂಪಲ್ ಅದು ಲಾಯ್ಕ್ ಉಂಡತ್ತ ಅಂದ್ ಪಂಡ ಸಿಂಪಲ್ ಉಂಡು ಮಸ್ತ್ ದಲ ಅಬ್ಬರದ ಲೆಕ್ಕ ಇಜ್ಜಿ ಶೋಕ್ ಅತ್ತ ಅಂಚಿನ ಅಂಚಿನ ಪೂರ ಮಸ್ತ್ ಇಷ್ಟ ಉಡ್ಡು ಪಂಡ ಮರತ್ತನೆ ಲಾಯ್ಕ್ ಅಂಚ ಬೊಕ್ಕ ಅವರಡ್ಡು ಪಂಡ ಪುತ್ತ ಪಂಡತೆ ಉಂದುಲ ಬೊಕ್ಕೊಂಜಿ ಡ್ರೆಸ್ಸಿಂಗ್ ಟೇಬಲ್ ಅವೇ ಕಲರ್ ಇತ್ತನ ಕೊರ್ಪ ಪಂಡೇರಕ್ಲೆ ಇಂಕ್ಲು ಉಂದು ಸೆಲೆಕ್ಟ್ ಮಲ್ತಿತ್ತ ಅವೇ ಇತ್ತನ ಅವೇನೆ ಕಟ್ಬಿಡುವ ಅಂತ ಪಂದಿತ್ತೇರು ಸೊ ಅವೆಂದ ಎತ್ತೊಂದು ಬಿದಾಡಿನವ ಬಿದಾಡ್ದು ಬನ್ನಾಗ ಮಿಡ್ಲೆಡ್ ಕೃಷ್ಣನ ಬುಲಿಪು ಸ್ಟಾರ್ಟ್ ಅಂಡೆ JCP ಬೋರ್ಡು ಅವು ಚಾರ್ ಮಾಡಿ ಬನ್ನಾಗ ಆಗ JCP ದೆತ್ತು ಕೊರ್ಪೇರು ಸಿಕ್ತಲ್ಲ ಫೈನಲಿ ಅಂತ ಇಂತು JCP ದಿಕ್ಕಂಡು ಸಮಾಧಾನ ಅಂಡ ಕೃಷ್ಣ 50 ರೂಪಾಯಿ JCP ಇರ್ಬೋದು 100 ರೂಪಾಯಿ ಅಂತ ಇದಕ್ಕೆ ರೆಡಿ ಅಲ್ಪ ಫ್ಯೂಸ್ ಎಕ್ಕೈತೆ ಚಾಲಿಟ್ಟು ನಡ್ಕೊಂಡು ಸರಿ ಹೆಣ್ಣ ಅತ್ತಿಗೆ ತುಳುವೆರು ಅತ್ತಿಗೆ ಚಂದ ಇದ್ದೀರಾ ಚಿಕ್ಕಮ್ಮ ತಂಗಿ ಎಲ್ಲ ಬಿಸಿದ್ದಾರೆ ಸದ್ಯಕ್ಕೆ ಅವ್ರನ್ನ ಪರಿಚಯ ಮಾಡುವ ಮೂಲು ನಮ್ಮ ಮಾತಿರ್ಲ ಕನ್ನಡನೇ ಪಾತಿರುನು ಎಂಕ್ಲು ಇಲ್ಲಲ್ಲಿ ಮಾತ್ರ ಪಂಡ ಎಂಕ್ಲ ಅಮ್ಮನ ಇಲ್ಲಲ್ ಪೂರ ನಮ್ಮ ಕನ್ನಡನೇ ಪಾತಿರು ಅಂಚದು ಮೂಲು ಫುಲ್ ಫ್ಯಾಮಿಲಿ ಪೂರ ಎಂಕ್ಲು ಕನ್ನಡನೇ ಪಾತಿರು ಅಂಚ ಪೂರ ಕನ್ನಡಡೆ ಉಂಡು ಎನ್ನ ವ್ಲಾಗ್ ಒಂದು ಅಂಚನ ಅಡೆ ಬನ್ನಾಗ ಎನ್ನ ಚಾರ್ಜ್ ಚೂರು ಖಾಲಿ ಅಂಡೆ ಚಾರ್ಜ್ ದಿಯೆ ಅತನಾಗ ಪೂಜೆಗೆ ಪೂರ ಸ್ಟಾರ್ಟ್ ಆಗೊಂದಿತ್ತು ಮುಂದೆ ಎನ್ನ ಮೆಗ್ದಿ ಪಂಡ ಚಿಕ್ಕಮ್ಮನ ಮಗಲು ಎನ್ನ ಅಮ್ಮ ಗುಂಡತಿ 4 ಜನ ಅಣ್ಣನಕ್ಲು ಒಂಜಕ್ಕ ಒಂಜಿ ಮೆಗ್ದಿ ಐಟ್ ದೊಡ್ಡಮ್ಮ ಒಂಜಿ ತೀರ್ದರು 1.5 ವರ್ಷ 2 ವರ್ಷ ಅವ್ನು ಬತ್ತಡಾರು ತೀರ್ದು ಅಂಚ ಅಣ್ಣನಕುಲ್ಲ ತೀರ್ದೇರು ಅಮ್ಮನ ಫ್ಯಾಮಿಲಿ ಮಸ್ತ್ ಕಿನ್ನಿ ಎಂಕ್ಲೆ ಪರಿಚಯ ಇಪ್ಪುನ ಈತೆ ಜನ ಚಿಕ್ಕಮ್ಮನಕ್ಲು ಬೊಕ್ಕ ಮಾಮನ ಜೋಕ್ಲು ಅಂಚ ಮಾತ್ರ ಎಂಕ್ಲೆ ಫ್ಯಾಮಿಲಿ ಇಪ್ಪುನ ಅಂಚ ಇನಿ ಮಸ್ತ್ ಖುಷಿ ಆವೊಂದುಂಡು ಅದಕ್ಕೆ ಪಂಡ 8 ವರ್ಷ ಅಂಡೆ ಅನ್ಬಾರಂದೆ ಆಲ್ಮೋಸ್ಟ್ ಶಾಲಿನ ಮದ್ಮೆಗೆ ಬೈದ್ನ ಅಲ್ತೋದ್ರು ಐದು ಬೊಕ್ಕ ಏನು ಬೈದಿನ ಇಜ್ಜಿಂದ ಅಪ್ಪುಂಡು ಎಂಕ್ ನೆನಪಿಜ್ಜ ಐದು ಬೊಕ್ಕ ಎಂಕ್ ಬೈದನ ಅಂಚ ಖುಷಿ ಆವೊಂದುಂಡು ಪರತಿಲ್ಲಕ್ಲ ರೋಡ್ ಸೈಡ್ ಅಡೆಗೆ ಪವರ್ ಆಯಿಜ್ಜಿ ಎಂಕ್ಲೆ ನಾನೂರ ಪೋನಾಗ ನಿಕ್ಲೆಗೆ ತೋಜ ಬಾ ಇಲ್ಲು ಪೂರ ಇತ್ತು ಅರ್ಜೆಂಟ್ ಇಟ್ಟು ಬತ್ತನತ್ತೆ ಆಯ್ನನ ಇಜ್ಜಿ ಮುಳ್ಳು ಸಾದಿಲ್ಲ ಎಂಕ್ಲೆ ಕೇನೊಂದು ಬತ್ತೀನಿ ಫಸ್ಟ್ ಟೈಮ್ ಬರ್ಪನತ್ತ ಗೊತ್ತಾಯಿಜ್ಜಿ ಪ್ಲೇಸ್ ಮಾತ್ರ ಲಾಯ್ಕೊಂಡು ಮೂಲು ಇಲ್ಲದ ಉಲಾಯ್ಡು ಚೂರು ಪಂಡ ಪೀಸ್ಫುಲ್ ಅದುಂಡು ಇಲ್ಲಿ ಕೈತಲ್ಲಿ ಇತ್ತುಂಡಲ್ಲ ಪಂಡ ಮಸ್ತದಲ್ಲ ಕೈತಲ್ಲಿಜಿ ದೂರ ಉಂಡು ಇಲ್ಲಿ ಪೂರ ಪ್ಲೇಸ್ ಲಾಯ್ಕೊಂಡು ಒಂದೇನ ಚಿಕ್ಕಮ್ಮಲ ಐಕ್ಲೆಗ್ ಶಾಲಿನಿಲ್ಲ ಗಣೇಶಲ್ಲ 2 ಜನ ಜೋಕ್ಲು ಶಾಲಿನಿಗೆ ಮದಿಮೆ ಆತಂಡು ಗಣೇಶಗೆ ನನ್ನ ಮದಿಮೆ ಆವಡಾತೆ ಇಲ್ಲಿ ಮಾತ್ರ ಮಸ್ತ್ ಲಾಯ್ಕ ಕಟ್ಟದಿತ್ತೆ ಮಸ್ತ್ ಮಲ್ಲಲತ್ತು ಕಿನ್ಯಲತ್ತು ಮೀಡಿಯಮ್ ಅದು ಮಸ್ತ್ ಲಾಯ್ಕೊಂಡು ಇಲ್ಲಿ ಖುಷಿ ಆಂಡೆ ಎಂಕು ತೂದು ಬೊಕ್ಕ ಇಂಟೀರಿಯರ್ ಆತೆ ಮಸ್ತದಲ್ಲ ಮಲ್ದಜೆ ಏತ್ ಬೋಡು ಆತೆ ಮಲ್ದೆ ಶೋಕ್ ಇತ್ತಂಡು ಇಲ್ಲಿ ಮಾತ್ರ ಅಂಚ ದೇವೇರ್ನೆಲ್ಲ ಉಂಡು ದೈವದೆಲ್ಲ ಉಂಡು ಈ ಸಲ ದೈವದ ಪೊಸತ್ ಮಲ್ಪೈನ್ಗೆ ಹಾಕಿ ನಾನು ದೈವದ ನಂಬರ್ ಉಂಡಿಗೆ ಅಂಚಾದ ಪೊಸತ್ ಇತ್ನೆಟ್ ಇಜ್ಜಾಂಡವು
ಓಕೆ ಇತ್ತೆ ನಾನು ಪೂಜೆ ಸ್ಟಾರ್ಟ್ ಅಂದು ఒక ಪೂಜೆ ದಾದ ಗೊತ್ತುಂಡೈತೆ ಆಯೆ ಉಜ್ರೆದ ಪುರೋಹಿತ್ ಭಟ್ರ ನಕ್ಲೆನೆ ಲೆಪ್ಪದಿನಿ ಪೂರಲ ಅಲ್ತಕ್ಕು ಲೆಪ್ಪನ ಭಟ್ರ ನಕ್ಲೆ ಮಾತೆರ್ಲ ಅಂಚಾದ ಪೂಜೆ ಪೂರ ನಮ್ಮ ಕಡೆ ಟೆಂಚ ಮಲ್ಪ ಅಂಚನೆ ಇತ್ತನ ಮಸ್ತ್ ಲಾಯ್ಕ್ ಪೂಜೆ ಮಲ್ದೆರು ಖುಷಿ ಆಂಡ್ ಎಂಕ್ಲ ತೂದು ತನ್ನ ತೂವೋಡು ಏತ್ ಪೊರ್ತ ಆಪುಂಡು ಒಂಜೆ ಮೂಲೆ ಕುಲ್ವ ನಮ್ಮ ಇಜಿನ ಮೂಡಿಗೆರೆಗೆ ಪೋಕ ಅಂದುಲ್ಲ ಬೊಕ ಪೊಸ ಇಲ್ಲುಲ್ಲತ್ತೆ ಅಕ್ಲೆಗ್ಲ ರಗಾಳೆ ಆಪುಂಡು ಜನಲ ಮಸ್ತ್ ಇಪ್ಪುಂಡು ಓಲು ಜೆಪ್ಪವನ ದಾದ ಅಂದು ಗೊತ್ತಾಪು ಜತ ಅಂಚ ಅಡೆಗೆ ಪೋಂಡು ಕಾಂಡೆ ಬರೋಲಿ ಮಸ್ತ್ ದಾಲ ದೂರ ಇಜ್ಜಿ ಎಂಕ್ಲೆ ಬೇಲೂರಿಗೂ ಪಾರೇಜಿ ಚಿಕ್ಕಮ್ಮನ ಇಲ್ಲಡ್ರೆ ಬೇಲೂರಿಗೆ ಅಲ್ತಿಲ್ಲ ಒಂಚು 18 ಕಿಲೋಮೀಟ್ರ್ ಮುಟ್ಟ ಉಂಡು ಸೊ ಮೂಡಿಗೆರೆ ಕೈತಲ್ಲ ಆಪುಂಡು ಎಂಕ್ಲೆಗ್ ಅಂಚೈತೆ ಪೂಜೆ ಪೂರ ಆ ಒಂದು ಬತ್ತುಂಡು ಲಾಸ್ಟ್ದ ಆ ಒಂದುಂಡು ಪೂಜೆ ಗಣಪತಿ ಹನಿಗೆ ಮುಟ್ಟ ಚಳಿ ತಡೆಯಾರ ಒಂದು ಚಿಗೆ ಹನಿ ಮಗಸ್ಮತ್ ಸುಕ್ಕರು ಸಾಂಬಾರ್ ಟೇಸ್ಟ್ ನೋಡು ಉಪ್ಪುದ ಒಟ್ಟಿಗೆ ಪಾಡುಂಡೋಡೈ వచ్చి తిని టేస్ట్ ಹೆಂಗುಂಟು ಕೃಷ್ಣ ಪನಸೆಂಚ ಉಂಡು ಕೃಷ್ಣ ಮುಂದೆನ್ನ ಚಿಕ್ಕಪ್ಪ ಎಂಕ್ಲ ಮೇರೆಗ್ಲೆಲ್ಲ ಡಯ ಒಂದಿಪ್ಪುನ ಪಂಡ ದಾದ ಪಂಡ ಯಾನಾರೇನು ಊರ್ದಾರಂದು ಲೆಪ್ಪುನ ಆರೆಂಕ್ ಸಾರಿ ಯಾನಾರೇನು ಗಟ್ಟದಾರಂದು ಲೆಪ್ಪುನ ಆರೆಂಕ್ ಊರ್ದಾಲಂದು ಲೆಪ್ಪುನ ಫೋಂಡು ಲಂಚನೆ ಪಾತಿರೋ ಒಂದಿಪ್ಪ ಅಪರೂಪಗ ಬತ್ತಿನಲ್ಲ ಇಂಚನೆ ಪಾತಿರೋ ಒಂದಿಪ್ಪವೆ ಪಂಡತೆ 10 ವರ್ಷ ಜಾಸ್ತಿ ಆಂಡ್ ಫೋನ್ ಡೋರ್ ಪಾತಿರೋ ಒಂದಿಪ್ಪ ಚಿಕ್ಕಮ್ಮಡ ಜಾಸ್ತಿ ಪಾತಿರೋ ಒಂದಿಪ್ಪೆ ಫೋಂಡು ಪಂಡ ಅಪ್ಪಗಪ್ಪ ಕಾಲ್ ಮಲ್ತೊಂದಿಪ್ಪೆ ಚಿಕ್ಕಮ್ಮಲ ಬೇಲೆಗು ಪೋಪೇರೆನ್ನ ಮೆಗ್ಗೆಲ ಚಿಕ್ಕಪ್ಪಲ ಸೆಲ್ಲುಂಡಿಪ್ಪುನು ಮೆಗ್ಗೆನ ಬುದ್ಧಿ ಉಂಡತೆ ಮಸ್ತ್ ಎಡ್ಡೆ ಉಂಡು ఆయన ಬುದ್ಧಿ ಆ ತೆಡ್ಡೆ ಇತ್ತಿನ ಹಿಡ್ದವರ ಅಂಚಿನೊಂಜಿ ಇಲ್ಲು ಕಟ್ರಾಂಡ್ ಆಯೊಂಜಿ ಇನ್ಸ್ಪಿರೇಷನ್ ಅಂದೆ ಪನೊಲಿತ್ತದ ಜವನೆರೆಗೂ ಗೊತ್ತಾಂಡತೆ ನಾನು ಕೆಲವು ಜವನೆರೆ ತೂಪೆ ಅಕ್ಲ ಬುದ್ಧಿನ ಅಕ್ಲ ದಾದೆ ಕಾಳು ಮಲ್ತೊಂದು ಬರಂದೆ ಗೊತ್ತಾಪುಜಿ ನಮ್ಮನ ಬುದ್ಧಿ ಎಡ್ಡೆ ಇತ್ತನ ನಮ್ಮ ದಾದ ಪೋಂಡೆಲ್ಲ ಸಾಧನೆ ಮನ್ಪೊಲಿ ಪನ್ಪುನೆ ಕಾಯಿಲೆ ಒಂಜಿ ಉದಾಹರಣೆ ಅಂಚನೆ ಅಲ್ತ ವನಸ್ಪುರ ಆದಿಂಕ್ಲ ಸೀದಾ ಇಲ್ಲಿ ಮೂಡಿಗೆರೆಗೆ ಬತ್ತದ ನಾನು ಎಲ್ಲಿಗೆ ಪೂರ ಪ್ರಿಪ್ರೇಷನ್ ಆವೊಂದು ಉಂಡೆಂಕ್ಲ ಸೀರೆಗೆ ಪೂರ ಸುಚಿನ ಸೀರೆಗೆ ಎಣ್ಣೆ ಸೀರೆಗೆ ಪೂರ ನೆರಿಪಾಡ್ದಿ ಒಂದುಲ್ಲ ಕಾಂಡೆ ಬೇಗ ಬರೋಡೊಂದು ಮೆಗ್ಗೆ ಪಂತೆ ಅಂಡ ದಾದ ಆಪುಂಡು ಗೊತ್ತುಜ್ಜಿ ತೂವೋಡು ಕಾಂಡೆ ಬೇಗ ಬಾರ ಆಪುಂಡ ಇಜ್ಜಂದು ಓಕೆ ಅಪ್ಪಂಡ ಈ ರೀತಿ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ನನ್ಲೆ ಸಬ್ಸ್ಕ್ರೈಬ್ ಮಲ್ದಜರು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಓಕೆನಾ ಓಕೆ ಅಪ್ಪಂಡ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕು ಹದಿನೆಂಟ ಮಾತೆರ್ಲ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ದಿವಲ್ಲಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ